ಎಂಚಿ ಸಾವುದ ಕಾಲ್ ಮಾರೆ. ಹಲೋ ಒಲ್ಲಾರಣ್ಣ. ನಿನ್ನೆಂಚಿ ಸಾವುದ ಕಾಲ್ಯ ಸಾವುದಡೆ ಬಿದ್ದಟ್ಟಂಗ ಮಾತ. ಅಣ್ಣ ಅಣ್ಣ ಬೆಚ್ಚ ಹೊಡ್ಚಣ್ಣ. ದಾದ ಮಾರೆ ಅವರ ಬಗಲು ಅವು ಸೈಯಾಡು ಒಂದು ಸಾವಿರನ ಅವು ಇಂಬ್ಯಾನ ಮಿತ್ತಲ್ಲದ ಉಮೇಶನ ಬುಕ ಎಂಕ್ ಬಂತಿಜೆ ಮಾರೆ. ಆಯ್ ಎಂಚ ಪನ್ಪುನ ಮಾರೆ, ಆಯ್ ತೀರ್ದು ಜನ ಅಂದ್ ತೀರ್ನ ಕಾಯಿ ಒಂಜಿ ಪಾತೆರ ಪನಡ ಪೊರ್ಚ. ಯಾನ್ ತೀರೊಂದುಲ್ಲೆ ಎಲ್ಲಂಜೊಂಜಿ ಗಳಿಗೆ ಸಾವುಗು ಬಲ ಬಂದು ತುಲೆ. ಮದಿಮೆಗೆ ಬಂತೆ, ಬಿಡುದಿನ ಬಾಯ್ಕೆಗೆ ಬಂತೆ, ಜೋಕ್ಲೆನ ಬಾಳೆ ತೊಟ್ಟಿಲಿಗೆ ಬಂತೆ, ಉಂದೆಕ್ಕು ಪೂರ ಬಂತಿನಾಯೆ ಆಯ್ ತೀರ್ನಾಗ ತಾನೆ ಬಂತಿಜಿ. ನಿನ್ನಡೆ ಇಂಚಿ ಸಾವುನು ವಾತೇರ್ ನನ್ನ ಅಟ್ಟು ಪರ್ದೇಸಿ. ಆಯನ ಸಾವತ್ತು ಫಸ್ಟ್ಗೆ ನಿನ್ನ ಸಾವು ಮಲ್ಪೊಡು ಸರಿಯಾ ಪೈ ಸಾಯ್ತು ಓತಿನೆ. ದಿಲಾಯ್ ಫೋನ್.